ಸೂರ್ಯರೇಗ್ಲ ನಮಸ್ಕಾರ ದುಲ್ಲಾರತ ನಿಕ್ಲು ಹುಷಾರಿಲ್ಲಾರತ ಮಾತೆರೆಗ್ಲ ನಮಸ್ಕಾರ ನಿಕ್ಲನ ಎಕ್ಕಲ್ನ ಇನಿದಾದ ಅಂತಂದಲ್ಲರೆ ಇನಿ ಒಂಜಿ ಬೊದ್ದು ದಾಸ ಅಂದ ಒಂಜಿ ಒಂದು ಕಷಾಯ ಮಲ್ಪುಗ ಅಡ ಗಂಜಿಲ ನೆನ್ನೆ ಒಂಜಿತ್ ಅರಿದೀದ್ ಐಕ್ ಪಾಡ್ದಲ ಮಲ್ತು ತಿನ್ನೋಲಿ ಕಷಾಯ ಎಲ್ಲ ತಿನ್ನೋಲಿ. ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಇವತ್ತು ಅವರು ಬಿಳಿ ದಾಸವಾಳದ ಬಗ್ಗೆ ಹೇಳ್ತಾ ಇದ್ದಾರೆ, ಮತ್ತೆ ಅವರು ಕಷಾಯ ಮಾಡಿ ಕೂಡ ತೋರಿಸ್ತಾರೆ ಅದನ್ನೆಂತ ಹೇಗೆ ಹೇಗೆ ಮಾಡುದು ಅಂತ ಹೇಳಿ ಅವರಿಗೆ ಇದ್ರ ಉಪಯೋಗ ಹೇಳ್ತಾ ಇದ್ದಾರೆ. ಅವೇ ಒಯ್ಕು ಮಾತ ಆಪುಂಡು ಅವು ದಾಸವಾಳ ಬೊಲ್ದು ಅವು ಎಂಚಾಣ ಕಾಂಡೆ ಕೊಯ್ತನತ ಅವು ಒಂಚೂರು ಬಾಡ್ದು ಮುದ್ದೆ ಆತನ ಈಜಿಂದಾನ ಅದಾಸಲ್ಲ ಐದು ಎಸಲುಂಡು ಬಾರಿ ಎಡ್ಡೆ ಐಕೊಂಜಿಂಚಿನ ಸೀಮೆ ಕುಸುಮ ಆಯ್ತಾ ಐನು ದೆಪ್ಪೊಡು ದೆತ್ತದಿಂಚ ಕುರಿಕ್ ಪಂತನ ಮರ್ದು ಕುರಿ ಆಪಣದ ಮೀಟ್ ಓಲ್ಲ ಕುರಿ ಆಪಣದ ಐಕೆ ಪಂತನ ಮೈಯಲ್ಲೊಂದು ಕುರಿ ಆಗ್ತದೆ. ಅದು ಕನ್ನಡದಲ್ಲಿ ನಂಗೆ ಎಂತ ಹೇಳ್ತಾರೆ ಅಂತ ಗೊತ್ತಿಲ್ಲ. ಮೈಯಲ್ಲೊಂದು ಗುಳ್ಳೆ ತರ ಆಗ್ತದೆ ಕೆಂಪಾಗಿ, ಕೀವಾಗ್ತದೆ, ತುಂಬಾ ನೋವಿರ್ತದೆ. ಅದಕ್ಕೆ ಇದು ಹೇಳಿದ ಮದ್ದು. ಅವೇನೆಂಚ ಮಲ್ಪುನಿ ನೆನ್ನೆ ಅವೇ ಒನಂಚ ಅರಿ ಒಂಜಿ ದಿಂಜಾತ ಅವು ದಿಂಜ ಉಣರ ಆಪುಜಿ ಒನ ಸ್ವಲ್ಪ ರಾಪುಜಿ ಐಕ್ ಒಂತೆ ನಮ್ಮ ಉಣುಪು ಮಂತು ನೆಡ್ದಲ ಆಪುಂಡು ಅರಿದಿನಲ್ಲ ಆಪುಂಡು ಈ ತರಿದಿದ್ದು ನೆನ್ನೊಂಜಿ 4-5 ಪೂ ಪಾಡೋಡು 4-5 ಪೂ ಐಕ್ ಪಾಡ್ದು ಎಡ್ಡ ಬೀಪಾಡು ಬೀಪಾಡು ದೊಡ್ಡ ಉಪ್ಪು ಪಾಡ್ದು ಐನು ಪರೋಡು ಒಂಜಿ ಕಮ್ಮಿಲ್ಲ ಒಂಜಿ 4-5 ದಿನ ಪರೋಡು 5 ದಿನ ಕಂಟಿನ್ಯೂಸ್ ಪರೋಡು ಬೊಲ್ಪುಗೆ ಬಜ್ಜಿ ಬಂಜಿಗೆ ಐನಿ ಕುರಿ ಆಪಣ ಅಣ್ಣ ಯಾನ್ ನೆಂದು ಮಲ್ತದೆ ಇತ್ತೆ ಇಜ್ಜಿಯ ಕುರಿ ಅಂಚದಿಪ್ಪನಾಗ ಸುಮಾರು ಆಪಣದ ಲೆಕ್ಕ ಒಂದ್ ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಅದಕ್ಕೆಂತ ಅಂದ್ರೆ ಅದಕ್ಕೆ ಸ್ವಲ್ಪ ಅನ್ನಕ್ಕೆ ಈ 5 ದಾಸವಾಳವನ್ನು ಅದಕ್ಕೆ ಮಿಕ್ಸ್ ಮಾಡಿ ಉಪ್ಪು ಹಾಕಿ ಬೇಯಿಸ್ಬೇಕು. ಬೇಯಿಸಿ ಆದ ನಂತರ ಮತ್ತೆ ಹಾಕಿದ್ರು ಕೂಡ ಆಗ್ತದೆ. ಅದಕ್ಕೆ ಜಾಸ್ತಿ ಊಟ ಮಾಡ್ಲಿಕ್ಕೆ ಆಗುದಿಲ್ಲ ಅಂತೆ ಅದು. ಆ ನಂತರ ಅದನ್ನ 5 ದಿವಸ ಕಂಟಿನ್ಯೂಸ್ ಬೆಳಿಗ್ಗೆ ಖಾಲಿ ಹೊಟ್ಟೆಗೆ ತಿನ್ಬೇಕಂತೆ. ಆಗ ನಂತರ ಅದು ಗುಣ ಆಗ್ತದೆ ಅಂತ ಹೇಳಿ. ಗಂಜಿ ಊಟದಾಗೆ ಗಂಜಿ ಮಾಡಿ ಊಟ ಮಾಡ್ಬೇಕಂತೆ. ಸ್ವಲ್ಪ ಉಪ್ಪಾಕಿ ಗಂಜಿ ಊಟದಾಗೆ ಮಾಡಿ ತಿನ್ಬೇಕು. ಬೊಕ್ಕದಾದೆ ಕಾಪುಂಡು ಬೊಕ್ಕ ಅಂದಕ್ ಸಂಪುಲ ಕರೆಕ್ ಮತ ಬಾರಿ ಎಡ್ಡೆ ಸರ್ರೋಗು ಬಾರಿ ಎಡ್ಡೆ ಜೀವಕ್ಕೆ ತುಂಬಾ ಒಳ್ಳೇದಂತೆ, ತಂಪು ಕೂಡ. ಹಾರ್ಟ್ ದ ಅಂದಕ್ ಮತ ನೆತ್ತೇರು ಮತ ಮತಾಪುಂಡು ಇಡ್ಲಿಲ ಮಲ್ಪೊಲಿ ನೆಡ್ಡೆ ಇಡ್ಲಿಯ ಅರಿ ಪಾಡ್ದು ಕಡೆಯೋಡು ನಮ್ಮ ಇಡ್ಲಿ ಬಿಯ್ಯ ಮಲ್ಪದ ಐಕ್ಲ 4 ಪೂ ಇತ್ತನ ಪಾಂಡು ಎಡ್ಡೆ ಸರ್ರೋಗುಂದು ಬಾರಿ ಒಂಜಿ ಎಡ್ಡೆ ಉಂದು ಬೊಕ್ಕಂದೆ ತಪ್ಪುಂಡದ ತಪ್ಪುಂಡೆಟ್ಟಿಂಚಿ ತಪ್ಪುಂಡುನ ಮುಗ್ಗಿಯ ತಪ್ಪು ಈ ತಪ್ಪುಂಡದ ಮಲ್ಲೆಪುಂಡು ತಪ್ಪು ಆ ತಪ್ಪುನು ಕೊನತ್ತದ ನಮ್ಮ ರೊಟ್ಟಿ ಮಲ್ಪದ ಅಕ್ಕಿ ರೊಟ್ಟಿ ರೊಟ್ಟಿ ಮಲ್ಪದ ಆ ರೊಟ್ಟಿಗೆ ಪಾಡ್ದು ಕಡೆದು ರೊಟ್ಟಿ ಮಲ್ಪೋಡು ಮಾತ್ರ ಕಲ್ಲರ್ ಹೊರ್ಕೊಂಡು ಒಂಚೂರು ಪಚ್ಚೆ ಹಾಡ್ಕೊಂಡು ಕಲ್ಲರ್ ಅಂಚಲ ಕುರಿಕ್ ತಿನ್ನೋಲಿ ಇಂಚಲ ಗಂಜಿ ಮಂತದ್ಲ ತಿನ್ನೋಲಿ ಕುರಿಕ್ ಬಾರಿ ಎಡ್ಡೆ ಬೊಕ್ಕ ಏರೆಗ್ಲ ಇಂಚಲ ತಿನ್ನೋಲಿ ಏರೆಗ್ಲ ತಿನ್ನೋಲಿ ತಂಪತದೆ ತಂಪುಲ ಬಾರಿ ಎಡ್ಡೆ ಸರ್ರೋಗು ಬಾರಿ ಎಡ್ಡೆ ಮತ್ತೆ ಒಂದೊಂಜಿ ಅವರೆಂತ ಹೇಳ್ತಾ ಇದ್ದಾರಂದ್ರೆ ಅದನ್ನು ನಮ್ಮ ದೋಸೆ ಇಡ್ಲಿಗೆ ಕಡಿತೇವಲ್ಲ ಆ ಅಕ್ಕಿಯೊಟ್ಟಿಗೆ ಈ ದಾಸವಾಳನ್ನು ಹಾಕಿ ಕಡಿಬೇಕು. ಅದು ಕೂಡ ಒಳ್ಳೇದಂತೆ ಆರೋಗ್ಯಕ್ಕೆ. ಮತ್ತೆ ಅದು ಕುರಿ ಆಗ್ತದೆ ಅಂತ ಹೇಳಿದ್ನಲ್ಲ, ಅದಕ್ಕೆ ಈ ಬಿಳಿ ದಾಸವಾಳದ ಎಲೆಯ ರೊಟ್ಟಿ ಮಾಡಿ ಅಕ್ಕಿ ರೊಟ್ಟಿ ದಪ್ಪ ರೊಟ್ಟಿ ಓಡ್ ರೊಟ್ಟಿ ಅಂಚಿನೆಗೆ ಪಾಡ್ದು ರೊಟ್ಟಿ ಮಲ್ತು 4-5 ದಿನ ರೊಟ್ಟಿ ಮಾಡಿ ಅಂತೆ. ಅಕ್ಕಿ ರೊಟ್ಟಿ ಮಾಡ್ತೇವಲ್ಲ ಇದು ಎಲೆ ಹಾಕಿ ಕಡಿದ್ದು ಅಕ್ಕಿ ರೊಟ್ಟಿ ನಾವು ತರ್ತೇವಲ್ಲ ಹಾಗೆ ತಟ್ಟಿ ತಿನ್ಬೇಕಂತೆ ಕಂಟಿನ್ಯೂಸ್ ಒಂದು 5 ದಿವಸ ಒಂದು ವಾರ. ಮತ್ತೆ ಹೂ ಮತ್ತೆ ಅದರ ಎಲೆ ರೊಟ್ಟಿ ಮಾಡಿ ತಿನ್ಬೇಕಂತೆ. ಅದು ಬೇಗ ಗುಣ ಆಗ್ತದೆ ಅಂತೇಳಿ ಆ ಕುರಿ ಅಂತ ಹೇಳ್ತಾರೆ. ಅದು ಇದು ತಿನ್ನ ನಂತರ ಅದು ಜಾಸ್ತಿ ಮತ್ತೆ ಬರುದಿಲ್ಲ ಅಂತ ಹೇಳ್ತಾರೆ. ಇವರು ಆಲ್ರೆಡಿ ಯೂಸ್ ಮಾಡಿದ್ದಾರೆ, ಅದನ್ನ ಅವರು ಹೇಳ್ತಾ ಇದ್ದಾರೆ. ಬೊಕ್ಕ ನೋಡ್ಬೋದು ಬಾ
ಒಂಜಿ ದಾಸವಾಳ ಇಂದ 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 ಪ್ಯಾಂಟ್ ಒಯ್ಪುನಿ ಕುಜಾಲ್ ಹಾಲ್ನೆಕ್ ಕುಜಾಲ್ ಬರ್ಪುಡು ದಪ್ಪ ನಿನ್ನ ಪೇಸ್ಟ್ ಮಲ್ತದು ಇಂದುಲಾಪುಡು ತಪ್ಪುಲಾಪುಡು ತಪ್ಪುಲಾಪುಡು ಪೇಸ್ಟ್ ಮಲ್ತು ತರಿಕ್ ಪಾಡೋಡು ತರಿಕ್ ಪಾಡದು ಬೊಕ್ಕ ಮೀಯೋಡು ಬಾಡ್ಲತ ಬೊಕ್ಕ ಇಂದು ಪೋಪುಂಡತ ಆತರ್ ತನಗ ಅಂಚ ಕುಜಾಲ್ಗ ಮತ ತಾಲ್ನೆಕ್ ದಪ್ಪ ಕುಜಾಲ್ ಬರ್ಪುಡು ಐಕ್ ಮತ ಬಾರಿ ಎಡ್ಡೆ ಕಣ್ಣಿಗೆ ಬಾರಿ ಎಡ್ಡೆ ಕಣ್ಣಿಗೆ ತಂಪದೆ ಸಂಪಾದ ಬಾರಿ ಕಣ್ಣಿಗೆ ಎಡ್ಡೆ ತಂದು ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಕೂದಲು ತುಂಬಾ ಉದುರ್ತಾ ಇದ್ರೆ ಮತ್ತೆ ಕಪ್ಪು ಬೇಕಿದ್ರೆ ಕಪ್ಪು ದಿಂಜ ಒಂಜಿ ಓರಿಯರನ್ನು ಕೆಂಚಿಪ್ಪುಡು ತುಲ ಅಂದ ಕೆಂಚಿತ್ರೇಕ ನಿನ್ನೆ ಪಣ್ಣನೆ ಓರಿಯರನ್ನು ಕುಜಲ್ ಕೆಂಚಿಪ್ಪುಡು ಎಲ್ಲಿಡ್ದೇವೆ ಕೆಂಚಿಪ್ಪುಡು ಐಕ್ ನಿನ್ನೆ ಸರಾಗ ತಪ್ಪ ಅಂದು ತಪ್ಪು ಪೂ ಮಾತ ಕಡೆದು ತರಕ್ಕೆ ಪಾಡ್ನದ ಅಣ್ಣನ ಪೇಸ್ಟ್ ಮಲ್ತದು ಕುಜಲ್ ಕಲರ್ ಬರ್ಪುಡು ಕಪ್ಪು ಬರ್ಪುಡು ಒಂಜೇ ದಿನ ಪಾಂಡ ಬರ್ಪುಜಿ ಅಣ್ಣ ಗೆಲ್ಗೆ ಪಾವ ಒಂಜಿ ವಾರೋಡು 2 ಸರ್ತಿ ಒರಂಡಲ ಪಾಡೋಡು ಇಚ್ಚಿಂದ ಅಂಚೆ ಬರಂದು ಇದ್ರ ಎಲೆ ಮತ್ತೆ ಇದು ಅಂತೆ ಎಂತ ಹೂವನ್ನು ಪೇಸ್ಟ್ ತರ ಮಾಡಿ ಕೂದಲಿಗೆ ಹಚ್ಚಬೇಕು ಹಚ್ಚಿದ್ರೆ ತುಂಬಾ ಒಳ್ಳೇದು ಅಂತ ಹೇಳಿ ನಂಗೆ ಪೊಂಜಿನಕ್ಲೆ ಬಾರಿ ಎಟ್ಟೆ ಅದೇ ಇಂಚ ತುಳುಟ್ಟು ಬೊಲ್ದು ಹೋಗ್ ನಾನು ಬೇರೆ ಕನ್ನಡೋಡು ಬೇತೆ ಬನ್ ಬೇರೆ ಐಕ್ ನಿನ್ನ ಆಡಿಗೆಲ್ಲ ತಿನ್ನೋಲಿ ಅಗ್ಗಿದು ಬಲ್ಲಿಂದಿಚ್ಚಿ ಕೈಚಿಂದ ನೀನು ಕಸಾಯದಿದ ಮಂದಾಪುಂಡ ತಂದು ಒಂದು ñೋಲಿದ ಲೆಕ್ಕ ತಂದು ñೋಲಿ ಅಂಡ ಅಂಚೆ ಬರ್ಪುಜಿ ñೋಲಿ ಆಯ್ತಾ ಕಸಾಯದಿದ್ದಲ್ಲ ಪರೋಲಿ ಸರ್ರೋಗು ಮತ್ತೆ ಬಾರಿ ಒಂದು ಐಕ್ ಬಾರಿ ಎಟ್ಟೆಗೆ ಹೆಂಗಸರಿಗೆ ಈ ಬಿಳಿ ಸೆರಗು ಅಂತ ಹೇಳ್ತಾರೆ ಅದಕ್ಕೋಸ್ಕರ ಇದನ್ನು ಈ ಹೂವಿನ ಕಷಾಯ ಮಾಡಿ ಇಲ್ಲದಿದ್ರೆ ಹೀಗೆ ತಿಂದ್ರೆ ಕೂಡ ಆಗ್ತದೆ ಅದಕ್ಕೆ ತುಂಬಾ ಒಳ್ಳೇದಂತೆ ಈ ವೈಟ್ ಡಿಸ್ಚಾರ್ಜಿಗೆ ತುಂಬಾ ಒಳ್ಳೇದಿದು ಈ ಹೆಂಗಸರಿಗೆ ಹುಡುಗಿಯರಿಗೆಲ್ಲ ತುಂಬಾ ಹೋಗ್ತದಲ್ಲ ಅದಕ್ಕೆ ಇದರ ಕಷಾಯ ಮಾಡಿ ಕುಡಿಬೇಕು ಯಾರಿಗೆ ಬೇಕಾದ್ರೂ ಕುಡಿಬಹುದು ಕೊಯ್ದು ನಮ್ಮ ಅಪ್ಪ ಎಲ್ಲ ತಿನ್ನೋಲಿ ಇಂಚೆನೇ ಮಲ್ತದೆ ಅಣ್ಣ ಕುರಿಕ್ ಅಂಚೆನೇ ಮಲ್ತು ಕೊರೋಡು ಅದೇ ಈಜಿನ ಗಂಜಿ ಮಲ್ತು ಕೊರೋಡು ಗಂಜಿ ತೆಲಿ ತಲೆಕ ಈಜಿನ ರೊಟ್ಟಿ ಮಲ್ತು ಕೊರೋಡು ಅವು ರಡ್ಡೆಡ್ದು ಅಂಚೆನೆ ಕೊರೋಡು ಅವು ಕೊರ್ಪಲೆ ಕನಿ ಕೊರೋಡಾತ ಸುಮಾರು ಅಂಡ ನೆಕ್ಕಿತ ಇಂಚಲ ತಿನ್ನೋಲಿ ತಲ ಕಷಾಯನೇ ಅವಡ್ದು ಇಜ್ಜಿ ಈತ ನಮ್ಮ ಮಾತ್ರ ನೇನು ಒಂಚೂರು ಕಷಾಯ ದಿಕ್ಕ ಅవి ಮಾತ್ರ ಒಂದು ತೆಪ್ಪೊಡು ಆಯ್ತಾ ಎಂಜಿನ ಕುಸುಮ ಸೀಮೆನು ಅನ್ಪೇರು ಇಂಚ ತುಳುಟ್ಟು ಬೊಕ್ಕ ಕನ್ನಡೋಡು ಎಂಚ ಅನ್ಪೇರು ಗುತ್ತಿಚ್ಚಿ ಐನ್ ದೆಪ್ಪೋಡು ಆಯ್ತಾ ಕಡೆ ಮಾತ ದೆತ್ತದು ಒಂಚೂರು ದೆಕ್ಕದು ಮತ್ತೆ ಪೊರ್ಲು ಅಲ್ತದು ಅಡ ಬಂಜಿಗೆ ತಿನ್ಪುಣಾತ ಐನ್ ಅನ್ನು ಅಲ್ಪೋಡು ಒಂದು ಮಾತ್ರ ಅವು ಬಾಡು ನೆಂಕ್ಲು ಅರಳಿತ್ತು ಅದು ಇವತ್ತು ಸಂಜೆ ಆಗುವಾಗ ಬಾಡಿ ಹೋಯ್ತು ಬೆಳಿಗ್ಗೆ ತೆಗ್ದಿಟ್ಟಿದ್ದೇವೆ ವಿಡಿಯೋ ಮಾಡ್ಲಿಕ್ಕೆ ಪುರ್ಸೊತ್ತಾಗ್ಲಿಲ್ಲ ಅದಕ್ಕೆ ಈಗ ಪುರ್ಸೊತ್ತು ಸಿಕ್ಕಿತ್ತು ಅವೇ ಕೊಂಚ ನಿಂದು ಪರ್ನಂದ ಕಸಾಯದಿದ್ದು BP ಇತ್ತಿನಕ್ಲೇದು ಬೊಕ್ಕ ನಮ್ಮ ಡೇಟ್ ಹಾಪುಡತ್ತ ಡೇಟನ ಒಂಜಿ ಬಂಜಿ ಬೇನೆ ಹಾಪುಂಡು ಬೊಕ್ಕ ಇಂಚಲ ಒಂಜಿ ಬಂಜಿ ಊರಿ ಬತ್ತಲೇಕ ಸೂ ಬತ್ತಲೇಕ ಹಾಪುಂಡು ಏಪಲೋರ ಹಾಪುಂಡು ಏರೆಗ್ಲ ಹಾಪುಂಡು ಅಂಚ ಮಾತ ಇತ್ತಂದ ನೀನು ಕಸಾಯದಿದ್ದು ಪರೋಲಿ ಬಾರಿ ಎಡ್ಡೆ ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಈ BP ಹೈ BP ಎಲ್ಲ ಇರ್ತದಲ್ಲ ಅವರಿಗೆ ಇದರ ಕಷಾಯ ಮತ್ತೆ ಈ ಗರ್ಲ್ಸ್ ಮತ್ತೆ ಹುಡುಗಿಯರಿಗೆಲ್ಲ ಪೀರಿಯಡ್ಸ್ ಟೈಮ್ ಅಲ್ಲಿ ಹೊಟ್ಟೆ ನೋವೆಲ್ಲ ಬರ್ತದಲ್ಲ ಅದಕ್ಕೆ ಇದು ಈ ಹೊಟ್ಟೆ ನೋವಿಗೆ ಇದರ ಕಷಾಯ ಮಾಡಿ ಕುಡಿಬೇಕಂತೆ ಅದು ನೋವು ಕಡಿಮೆ ಮಾಡ್ತದೆ ಒಂದೆರಡು ದಿನ ಕಮ್ಮಿ ಅಂಚ ಮತ್ತೆ ಈ ಹೊಟ್ಟೆಲೆಲ್ಲ ಈ ಒಂಥರ ಉರಿ ಬರ್ತದಲ್ಲ ಆ ಟೈಮಲ್ಲಿ ಕೂಡ ಈ ಇದ್ರ ಕಷಾಯ ಮಾಡಿ ಕುಡಿಬೇಕಂತೆ ತಂಪು ಮಾತ್ರ ಒಳ್ಳೇದು ಸರಾಗ ಒಂಜಿ ಲೋಟೆ ದೀದು ನಾನು ತಪ್ಪುಲ ಪಾಡಲಿ ಪೂಲ ಪಾಡಲಿ ಹೂವು ಪಾಡ್ದು ಪರ್ನೆಲ್ಲ ಶುಗರ್ ತಕ್ಲೆಗ್ಲ ಡೌನ್ ಹಾಕೊಂಡು ಶುಗರ್ ದಿಂಜ ಕಂಡ ಹೊಟ್ಟೆ ಇತ್ತು ನಂದ ಅಂಚ ಬಾರಿ ಸಂಪು ಕಣ್ಣಿಗೆ ಮತ್ತೆ ಬಾರಿ ಎಡ್ಡೆ ಅದು ಇದು ಅವರೆಂತ ಹೇಳ್ತಾ ಇದ್ದಾರೆ ಹೈ ಶುಗರ್ ಎಲ್ಲ ಇರ್ತದಲ್ಲ ಹೈ ಶುಗರ್ ಇದ್ದವರಿಗೆ ದಿನಾಲು ಇದರ ಹೂ ಮತ್ತೆ ಎಲೆಯ ಕಷಾಯ ಮಾಡಿ ಕುಡಿದ್ರೆ ಅವರ ಶುಗರ್ ಕಂಟ್ರೋಲ್ಗೆ ಬರ್ತದೆ ಅಂತ ಹೇಳಿ ಮತ್ತೆ ಕಣ್ಣಿಗೆ ಕೂಡ ತಂಪು ಬಾರಿ ಎಡ್ಡೆ ತಪ್ಪುಲ್ನ ಕಡೆದು ನಮ್ಮ ಪಾಡ್ಬತ್ತ ಸ್ಯಾಬ್ ಪಾಡ್ಬತ್ತ ಅಂಚೆ ಪಾಡ್ದು ತಪ್ಪುಲ ಪಾಡ್ದು ತಂಪತ ಬೊಲ್ದು ದಾಸ ಅಂದ ಅದು ಬಾಕಿದೆಲ್ಲ ಪಾಡ್ಬೇರು ಪಾಡ್ಜೇರಂದಿಜ್ಜಿ ಪಾಡ್ಬೇರು ಅಣ್ಣ ಬೊಲ್ದು ದಾಸ ಅಂದ ಬಾರಿ ಎಡ್ಡೆ ಒಂದು ಬೊಲ್ದು ದಾಸನ ಓಲುಂಟು ಕಮ್ಮಿ ಆತ ಇದು ಸಿಗುದೇ ಇಲ್ಲ ಬಿಳಿ ದಾಸವಾಳ ಕಡಿಮೆ ಸಿಗುದು
ಓಲ್ಲ ಕಮ್ಮಿ ಕಮ್ಮಿ ಆತೆ ಬಾರಿ ಕಮ್ಮಿ ಲಾಂಡಲ್ಲಿ ಇತ್ತನಂದಾಂಡ ನಿಕ್ಲೋವರ ಟ್ರೈ ಮಲ್ಪಲೆ ಎಂದು ತೂಡು ಪಡ್ದಲ್ಲ ಆಯ್ಜು ದಾಂಡ್ಲ ಒಂಜೇಲಿ ದಾಲಾಪುಜಿ ಅದೇ ಗೊತ್ತಾಂಡ ಇತ ನಿನ್ನ ತಿನ್ನುದಾನಾಗ ನಂಗೆ ಆಯ್ಜಿಂದು ದಾಯ್ತಲ್ಲ ಆರಂಡ ದಾಲ ಇಷ್ಟು ಕಾಪುಜಿ ಅದೇ ಗೊತ್ತಿ ಚಂದ್ರಿ ನಿಂಗುಲ್ದಲ್ಲ ಪನ್ಪುಲ್ನಜಿ ದಾರಂಡದ್ದು ದಾಸಲ ಇಂಚಿನ ಗಂಡ ತಿಂಗಳಿಗೆ ಗೊತ್ತುಂಟ ನಿಕ್ಲೆಗೆ ಹೆಚ್ಚಿನ ಮಾಹಿತಿ ಗೊತ್ತಿತ್ತು ನಂದಂಡ ತೆರಿಪಾಲೆ ತೆರಿಯೋದು ಐನೆ ಬೊಡ್ತ್ಲೇಕ ದೇತೋಣ ಅಣ್ಣ ಕುರಿಕೊಂಜಿ ನಿಗಾಂಟ ಆಪುಂದು ಎಂಕು ನಿಗಾಂಟ ಗೊತ್ತು ಅದೇ ಅಣ್ಣ ಕುರಿಕು ಆಪುಂಡು ಅಣ್ಣ ಐನೆ ಗಂಜಿ ದೀತ ಈ ಕೂತಾರೆ ಕೊರ್ತಾಕ್ಲೇಕ ಅಂಚದಿಪ್ನಾಗ ಗಂಜಿ ಒಂದು ಗಂಜಿನ ಕುರಿಕು ಮಾತ್ರ ಗಂಜಿನ ರೊಟ್ಟಿಲ ಅಂಡ ಐಕ್ ನೆತ್ತೇರ್ಲ నేను పర్ణ నెత్తేరు కమ్మీతది ఇప్పుడత నెత్తేరు ಇಜ್ಜಂದ್ರಕ್ಲೇಗ್ಲ ತ್ರಾಣೋಗು ನೆತ್ತೆರಾರ ಭಾರಿ ಇಟ್ಟೆ ಯಾರಿಗೆಲ್ಲ ಕಬ್ಬಿಣದ ಅಂಶ ಕಮ್ಮಿ ಇರ್ತದೆ ರಕ್ತದಲ್ಲಿ ಅವರಿಗೆ ಈ ದಾಸವಾಳ ಹೂವಿನ ಕಷಾಯ ತುಂಬಾ ಒಳ್ಳೇದು ಅವೇ ಮಾತೆಗ್ಲ ಬೊಡ್ತಿಂದು ಇಜ್ಜಿ ಮಾತೆಗ್ಲದಲ್ಲ ಆಪುಂಡು ಅದೇ ಬೊಲ್ದು ದಾಸ ಅಂದ ಇದು ಎಲ್ಲದಕ್ಕೆ ಆಗ್ತದೆ ಎಂತ ಒಂದೇ ಪರ್ಟಿಕ್ಯುಲರ್ ಆಗಿ ಅದಕ್ಕೆ ಇದಕ್ಕೆ ಅಂತ ಇಲ್ಲ ಮಾತೆ ಅಂದೆಕ್ಲ ಆಪುಂಡು ಅಪಂಗಂಡ ಇರಿನಿ ಎಂಚಿನ ದಾದಾಯ್ತ ಕಷಾಯ ಮಲ್ಪರ ಇನಿಯಾನ ಕಷಾಯ ಮಲ್ಪೇನೆ ನಾನು ಅವು ಗಂಜಿ ಉಂಪುನಂಡ ದಾಯ್ತಕ್ಲ ಬೊಡ್ನಂಡ ಗೊಲ್ಪುಗೆ ಉಂಡೋಡತ ಇತ ನಾನು ಬೊಡ್ಚಿ ಕಷಾಯ ದೀತು ಪರ್ಕತೆ ಇವತ್ತು ಅವರು ಕಷಾಯ ಮಾಡಿ ತೋರಿಸ್ತಾರೆ ಹೇಗೆ ಮಾಡೋದು ಎಲ್ಲದಕ್ಕೆ ಆಗ್ತದೆ ಗಂಜಿ ಕೂಡ ಮಾಡ್ಬೋದು ಆದ್ರೆ ಗಂಜಿಗ ರಾತ್ರಿ ಬೇಡ ಅಂತ ಹೇಳಿ ಬೆಳಿಗ್ಗೆ ಮಾಡ್ಬೋದು ಅಂತ ಹೇಳಿ ಈಗ ನಾವು ಕಷಾಯ ಮಾತ್ರ ಮಾಡಿ ತೋರಿಸ್ತೇವೆ ಅವ್ರು ಈಗೆಲ್ಲ ಹೇಳಿದ್ದಾರೆ ಸ್ಟೆಪ್ ಬೈ ಸ್ಟೆಪ್ ಯಾವ್ದಕ್ಕೆಲ್ಲ ಹೇಗೆ ಅಂತ ಹೇಳಿ ಅದನ್ನ ಯಾರಿಗಾದ್ರೆ ಹಾಗೆಲ್ಲ ಇದ್ರೆ ಅದನ್ನ ನೀವು ಫಾಲೋ ಮಾಡಿ ಮಾಡ್ಬೋದು ಅದೇ ಹಾಗೆ ಕಷಾಯ ಪರ್ದು ತೋಚ್ಪದ ಪರ್ಪತ ನಮ್ಮನೆ ಸುರುಕು ಅಂದೆ ಪೂ ಗೊತ್ತಿತ್ತು ಅವೇ ಅವೇ ಇದು ಪರವಲಿ ಅದಲ್ಲ ಅಪ್ಪಜಿಂದ ಗೊತ್ತಾಗ್ಬಿಡತ್ತ ಆದ್ರೆ ಒಂದು ದಿವಸ ಮಾಡಿದ್ರೆ ಏನು ಪ್ರಯೋಜನ ಇಲ್ಲ ಅವಕ್ಕೆ ಪ್ರಯೋಜನ ಇಚ್ಚಿ ಕುರಿಕಲ ಒಯ್ಕಲ ಮಲ್ಪುಂಡ ಒಂಜಿ 5 ದಿನ ಒಂಜಿ 7 ದಿನ ಇಂಚ ತಿಂಗಳು ಏಪಲ್ ಪರವಲಿ ಅಣ್ಣ ಮರ್ದಗನ ಒಂಜಿ 5 ದಿನ ನಿಗಾಂಟು ಬಲೂಪಿಗೆ ಕೊರುಡ ಬಜ್ಜಿ ಮದ್ದು ಟೈಪ್ ಮಾಡುದಾದ್ರೆ ನೀವು 5 ದಿವಸ 1 ವಾರ ಹಾಗೇನೆ ತಕೊಳ್ಬೇಕಾಗ್ತದೆ ಅದೇ ನನ್ನ ಕಮ್ಮಿ ಅಪ್ಪಜಾತ ಚೈತನಕ್ಲೆ ಗಂಡ ಮಲ್ಲೆಚ್ಚಿ ನಂಗೆ ಇನ್ನಿದೆ ತೊಂಜಿನ ಎಲ್ಲದೆ ತೊನ್ಗ ಎಲ್ಲ ಮಲ್ಪುಗ ಪರ್ಕ ಆ ಗಂಡದ ಮಲ್ತೊಂದು ಬೋಲಿ ಐಕ್ಕ ಅಪ್ಪಜಾತ ಐಕ್ಕ ಕಂಟಿನ್ಯೂ ಕೊರೋಡತ ನಮ್ಮ ಅಮ್ಮ ಗಂಡ ಐತೆ ನಮ್ಮ ಕಷಾಯ ಮಲ್ಪುಗ ಅವ್ರು ಕಷಾಯ ಮಾಡಿ ತೋರಿಸ್ತಾರೆ ಬನ್ನಿ ಹೋಗುವ ಹಾಯ್ ಸುಂದರಿ ನದಿ ಬಾ ಬಾ ನದಿ ಬಾ ದಾಸವಾಳ ನದಿ ಅವೆಂದ ಪುಡಿಗೆ ಇರೋದು ಈವಲ ಫೋಟೋ ದಾಸವಾಳಕ್ಕೆ ಒಂದು ಕೊಟ್ಟಿದ್ದೇವೆ ಹೂ ಅಂದ್ರೆ ತಲೆಯಲ್ಲಿದ್ದ ಮಲ್ಲಿಗೆ ಸಮೇತ ತಿಂತದೆ ಮಲ್ಲಿಗೆ ಸರಿ ಅಪ್ಪಣ್ಣ ಪೋಯತೆ ಇನಿ ಒಂಜಿ ಎಂಕಲ ಒಂಜಿ ನೇಚ್ ಇಂದು ಎಂಚನ ವಿಡಿಯೋ ಮಲ್ಪನ ಸ್ಪಾಟ್ ಚೇಂಜ್ ಆತನೆ ಕಿದೆಟ್ ಮಂತೊಂದುಲ್ಲ ಕಿದೆಟ್ ಮಲ್ಪು ಕಾಂದೆ ಸರಿ ಸರಿ ಪೋಯತೆ ಪಾಡ್ಬೆ ಏತ್ ಲೋಟೆ ನೀರು ದೀಪರ್ 4 ಲೋಟೆ ನೀರು ದೀಪ ಈತೆಗೂ ಹೂ ಅವ್ರು 4 ಲೋಟೆ ನೀರು ಇಡ್ತಾ ಇದ್ದಾರೆ ಹೂ ಸ್ವಲ್ಪ ಅಲ್ಲ ಹಾಗೆ ಚಪ್ಪೆ ಅದಕ್ಕೆ ಎಂತ ಸಹ ಹಾಕ್ಲಿಕ್ಕಿಲ್ಲ ದಾಲ ಪಾಟ್ರೆ ಚಪ್ಪೆ ದಾಲ ಪಾಟ್ರೆ ತಪ್ಪದ ಮತ್ತೆ ಅದು ರೊಟ್ಟಿ ಮಾಡ್ತದೆ ಮರ್ದು ಗೊತ್ತಿಲ್ಲ ಈ ಕಡೆ ಉಪ್ಪು ಆಡೋದು ಚಪ್ಪೆ ಈ ರೊಟ್ಟಿ ಮಾಡುದಾದ್ರೆ ಸ್ವಲ್ಪ ಉಪ್ಪು ಹಾಕಿ ಎಲ್ಲ ಮಾಡ್ಬೋದಂತೆ ಗಂಜಿ ಹೊಲ್ಪಡಲ್ಲ ಉಪ್ಪು ಆಡ್ದು ತಿಳಿ ಗಂಜಿ ಗಂಜಿ ಮಾಡುದಾದ್ರೆ ಕೂಡ ಹಾಗೇನೆ ಉಪ್ಪು ಹಾಕಿ ತಿನ್ಬಹುದು ಆದ್ರೆ ಇದಕ್ಕೆ ಕಷಾಯಕ್ಕೆ ಎಂತ ಸಹ ಹಾಕ್ಲಿಕ್ಕಿಲ್ಲ ಖಾಲಿ ಹೂ ಮಾತ್ರ ಕೊದ್ದಿದ್ದಲ್ಲ ಕೊದ್ದಿದ್ದು ನೀರು ಕಲ್ಲರ್ ಬರ್ತದೆ ಅಲ್ಪನತೆ ನೀರು ಕಲ್ಲರ್ ಬರ್ತದೆ ನೀರು ಸ್ವಲ್ಪ ಕಲ್ಲರ್ ಬಂದಿದೆ ಅಲ್ಲ ನೋಡ್ಬೋದು ಕಲ್ಲರ್ ಬರ್ತದೆ ಅದನ್ನೇನು ಬಿಸಾಡಿದ್ದು ನೀರು ಮಾತ್ರ ಕಲ್ಲರ್ ಬರ್ತದೆ ಅದೇ ಗಂಜಿ ಮಾಡಲು ಒಂದು 3 ಕಲ್ಲರ್ ಹಾಕುದು ಅದೇ
ಆಯ್ತು ತಣ್ಣಗಾದ ನಂತರ ಕುಡಿಯುವ. ಕಷಾಯ ಆಯ್ತು ಈಗ. ಬಿಚ್ಚಿ ಉಂಟು. ಬಿಸಿ ಉಂಟು ಸ್ವಲ್ಪ. ಈಗ ಅದನ್ನು ಅವು ಆಯ್ತಾ ಪೂಂಡತ ಪೂಂಡ ದೆಪ್ಪರ ಬರ್ಪುಚಿ ಆಯ್ತದೆ ಮೈಕ್ದ ಅದನ್ನು ಸೋಸಿ ಅದನ್ನು ಹೀಗೆ ಕುಡಿಬೇಕು. ನೋಡುವಾಗ ಕಲರ್ ನೋಡಿ ಅಂತೆ ಚೇಂಜ್ ಆಗಿದೆ ಕಲರ್. ಬಿಳಿ ದಾಸವಾಳ ಅಂತ ಹೇಳ್ತೇವೆ, ಅದ್ರ ಬಿಳಿ ಕಲರಲ್ಲಿ ಇಲ್ಲ, ಬೇರೆ ಒಂಥರ ಯೆಲ್ಲೋಯಿಶ್ ಕಲರಲ್ಲಿ ಉಂಟು. ಪರ್ಕನ ಕಾಳಿ ನೀರು ಬರ್ಲಿಕ್ಕೆ ಸ್ವಲ್ಪ ಈಗ ಬಿಸಿ ಇದೆ, ಅದ್ರ ಒಳ್ಳೆದಾಗ್ತದೆ. ಜೀರಿಗೆ ನೀರು ಕುಡಿದಾಗೆ ಆಗ್ತದೆ. ಕಲ್ಲರ್ ಸಹ ಹಾಗೇನೆ ಉಂಟು, ಆರೋಗ್ಯಕ್ಕೆ ತುಂಬಾ ಒಳ್ಳೇದು. ಇದ್ರ ಬಗ್ಗೆ ಹೆಚ್ಚಿನ ಮಾಹಿತಿ ಗೊತ್ತಿದ್ರೆ ನಮಗೆ ತಿಳಿಸಿ. ಅದೇ ಹೆಂಗ್ ಗೊತ್ತಿತ್ತೇನೆ ನಮಗೆ ಗೊತ್ತಿದ್ರೆ ಮಾತ್ರ ಇದನ್ನೆಲ್ಲ ಫುಲ್ ಖಾಲಿ ಮಾಡುವ. ಈ ವಿಡಿಯೋ ಇಲ್ಲಿಗೆ ಮುಗಿಸ್ತಾ ಇದ್ದೇವೆ. ಒಂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮ ಸಪೋರ್ಟ್ ಯಾವಾಗಲೂ ನಮ್ಗೆ ಇರ್ಬೇಕು. ಸಪೋರ್ಟ್ ಕೂಡ ನನಾತಲ ವಿಡಿಯೋಸ್ ಮತ್ತ ಬರಿಯರುಂಡು ಒಂದು ಪುಲೆ ಸೊಲ್ಮೇನು ಪೂರ ಖಾಲಿ ಮಲ್ಪ